ಊರ್ದ ಕತೆ ಕಾಡು ನಡಪುನ ಕತೆ ಆಯ್ತು ಒಟ್ಟಿಗೂ ಮಸ್ತ್ ಮಜಾ ಕೊರ್ಪುನ ಅಂಚಿನ ಕತೆ ಯೂಟ್ಯೂಬ್ ಪುದರ್ ಬೊಂಬಾಟ್ ಅಂಚನೆ ಬೊಂಬಾಟ್ ಅದನ್ನು ಸಿನಿಮಾ ಸಿಂಪಲ್ ಆದ ಕೂಲ್ ಅಂಡ್ ಸ್ವೀಟ್ ಸಿನಿಮಾ ಮಸ್ತ್ ಖುಷಿ ಅಂದ್ರೆ ಮಿಸಲಾರದ ಟ್ವಿಸ್ಟ್ಗಳೆಲ್ಲ ಹೀಗೆ ಅಂತ ತಿಳಿಸುವಾಗ ಹಾಗೆ ಆಗ್ತಾ ಇತ್ತು. ಕಾದಂಬರಿಯನ್ನ ಓದಿದ ಹಾಗೆ ನಮ್ಗೆ ಯಾವ ತರದ ಫೀಲ್ ಕೊಡ್ತದೆ ಅದೇ ತರದ ಫೀಲ್ ಅನ್ನ ಈ ಜಂಗಲ್ ಮಂಗಲ್ ಕೂಡ ನೀಡ್ತಾ ಇದೆ. ಜಂಗಲ್ ಮಂಗಲ್ ಡೆಫಿನೆಟ್ಲಿ ಆ ಟೈಟಲ್ ಡೇ ಕತೆ ಉಂಡು ಜಂಗಲ್ ಡಾಪುನ ಅಂಚಿನ ಒಂಜಿ ಲವ್ ಸ್ಟೋರಿ ಅಂತ ಬರಲಿ, ಎಸ್ಪೆಷಲಿ ನಮ್ಮ ಊರ್ದಕ್ಕಲ್ನ ಲವ್ ಸ್ಟೋರಿ ಅಂತ ಬರಲಿ, ಊರ್ದ ತಂಡದ ಲವ್ ಸ್ಟೋರಿ ಅಂತ ಬರಲಿ. ಕೇವಲ ಲವ್ ಸ್ಟೋರಿ ಮಾತ್ರ ಯಾನ್ ಟ್ರೇಲರ್ ತೂನಾಗ ಒಂಜಿ ಹ್ಯೂಮರ್ ಸಬ್ಜೆಕ್ಟ್ ಆದಪ್ಪು ಯೂಶಲಿ ನಮ್ಮ ಊರ್ದಾಗ್ಲ ಒಂಚೂರು ಹ್ಯೂಮರ್ ಜಾಸ್ತಿ ಟ್ರೈ ಮಲ್ಪಿರತ್ತೆ ಅಂಚಿನ ಒಂಜಿ ಸಬ್ಜೆಕ್ಟ್ ಆದಪ್ಪು ನಿನ್ನೆ. ಬಟ್ ಉಲೈಬೋದು ತೂನಾಗ ಹ್ಯೂಮರ್ದ ಒಟ್ಟಿಗೂ ಒಂಜಿ ಎಡ್ಡೆ ಥ್ರಿಲ್ಲರ್ ಉಂಡು, ಐದು ಒಟ್ಟಿಗೆ ಒಂಜಿ ಫ್ಯಾಮಿಲಿ ಡ್ರಾಮಾ ಉಂಡು, ಒಂಜಿ ಎಡ್ಡೆ ಲವ್ ಸ್ಟೋರಿ ಉಂಡು. ನಿಕ್ಲೆ ತೂನಾಗ ಅವು ಮೆಕ್ಲೆ ಲವ್ ಮಲ್ಪಾರ ಕಾಡೇ ದಿಕ್ಕನ ಅಂದ ಬಟ್ ಆತ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಉಂಡು. ಎಸ್ಪೆಷಲಿ ಯಶ್ ಶೆಟ್ರ್ ಸರ್ಕಸ್ ದ ವಿಲನ್. ಸೊ ಯಾನೇನದಿತ್ತ ಅರೆ ನಾನು ಅಂಚೆ ಮಾತ್ರ ಒಂಜಿ ವಿಲನ್ ಆದ್ ಮಾತ್ರ ತೂದಿತ್ತೆ. ಬಟ್ ಅವ್ರನ್ನ ಉಲೈಡ್ಲ ಒಂಜಿ ಬಾರಿ ಶೋಕದ ಲವರ್ ಬಾಯ್ ಉಲೈಡ್ ಉಲ್ಲೇರ ನಂಗೆ ಇನ್ನೇ ಗೊತ್ತಾಯ್ನಿ. ಮೇ ಬಿ ಮದ್ದಾಯಿ ಬಕ್ಕಾರ್ನ ಆ ಒಂಜಿ ಕ್ಯಾರೆಕ್ಟರ್ ಪಿದೆ ಅದನ. ಬಟ್ ಎಸ್ಪೆಷಲಿ ಯಶ್ ಶೆಟ್ಟಿ ಆಸ್ ಯೂಶುವಲ್ ಆರ್ ಬೇತೆನೇ ತರದ ಒಂಜಿ ಕ್ಯಾರೆಕ್ಟರ್ ಮಲ್ದಿರ ಅವೇನ್ ಮಸ್ತ್ ಖುಷಿ ಆನೆ. ಅಂಡ್ ಹೀರೋಯಿನ್ ಫಿಮೇಲ್ ಲೀಡ್ ದಾದೊಲ್ಲಿರು ಆರ್ ಬ್ರಿಲಿಯಂಟ್ ಜಾಬ್ ಮಲ್ದಿರ ಒಂಜಿ ಎಡ್ಡೆ ಫ್ಯೂಚರ್ ಉಂಡು ಅಂತ ಬರಲ್ಲ ಯಾರಿಗೆ. ಓವರ್ ಆಲ್ ಅದು ಇಡೀ ಸಿನಿಮಾ ನಮ್ಮ ಊರ್ದಾಗ ಸುಮಾರು ಜನ ಒಳ್ಳೆಯರು ಒಂಜಿ ಊರ್ದ ಕತೆ ಕಾಡು ನಡಪುನ ಕತೆ ಆಯ್ತು ಒಟ್ಟಿಗೂ ಮಸ್ತ್ ಮಜಾ ಕೊರ್ಪುನ ಅಂಚಿನ ಕತೆ. ನೆತ್ತ ಒಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್ ದಾದಂತ ಪಂಡ ಸ್ಕ್ರೀನ್ ಪ್ಲೇ ಪ್ಯಾಟರ್ನ್ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಕನ್ಫ್ಯೂಷನ್ ಆಪುಡು ಬಟ್ ಅಂಚನೆ ಕನ್ಕ್ಲೂಷನ್ ಆಪುಡು. ಸೊ ದಯಮಲ್ತದ ಸಿನಿಮಾ ತುಲೆ ಈ ವಾರನೇ ತುಲೆ ಸುರುತ ಮೂಜಿ ದಿನ ತುಯರ್ದಾಂಡ ಡೆಫಿನೆಟ್ಲಿ ಈ ಸಿನಿಮಾಗೆ ಈಗ ಮಲ್ಲ ಪ್ರೋತ್ಸಾಹ ಮಲ್ತಿಲ್ಲ. ಮಸ್ತ್ ಖುಷಿ ಅನ್ಸರ್ ಮಸ್ತ್ ಸಿಂಪಲ್ ಎಡ್ಡೆ ಸ್ಟೋರಿ ಪಿಕ್ಚರ್ ಹೀರೋ ಮಸ್ತ್ ಲೈಕ್ ಆಕ್ಟಿಂಗ್ ಮಾಡ್ತಿದೆ ಮಸ್ತ್ ಖುಷಿ ಅನ್ ಶೋಕ್ ಸೂಪರ್ ಆತನ ದಾಲ ದೂರ ರೇಜಿ ಪಿಕ್ಚರ್ ಸೂಪರ್ ಜಂಗಲ್ ಮಂಗಲ್ ಪಂಡ್ ಪಿಕ್ಚರ್ ಗಂಜಿ ಪುದರ್ಗೆ ತಕ್ಕೊಂಜಿ ಪಿಕ್ಚರ್ ಆತನ ಶೋಕ್ ಮಂಗಲ್ ಗಂಗಲಲ್ಲಿ ಮಂಗಲ್ ಮಂದಿರ್ ಶೋಕ್ ಆತ ಸೂಪರ್ ನಾನು ಸಪೋರ್ಟ್ ಮಾಡ್ಪೆ ಶೋಕ್ ಅದನ್ನ ಬಾರಿ ಶೋಕದ ಫಿಲ್ಮ್ ಎಡ್ಡೆ ಒಂಜಿ ಪ್ರಯತ್ನ ಶಾರ್ಟ್ ಟೈಮ್ ಎಡ್ಡೆ ಒಂಜಿ ಇದು ಎಂಡ್ ಮಟ್ಟ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತಾನೆ ಒಂಜಿ ಸಸ್ಪೆನ್ಸ್ ಅದು ಬಾರಿ ಶೋಕ್ ಆತನ ಅಂಡ್ ನೆಟ್ ಎಂಡ್ ಮಲ್ದಿರ ಬಂಡದೇ ಗೊತ್ತಾಯ್ತು ಬಂಡ ಆತ ಬೇಗ ಮುಗಿನು ಸಿನಿಮಾ. ಈಗ ಸಹ ನಾನು ಜಂಗಲ್ ಮಂಗಲ್ ಅನ್ನುವಂಥ ಒಂದು ಚಿತ್ರ ನೋಡ್ಕೊಂಡು ಬಂದೆ. ಪ್ರೀಮಿಯರ್ ಶೋ ಆಗಿದ್ರು ನಮ್ಮ ಆತ್ಮೀಯರು ಯಶ್ ಶೆಟ್ರು ಕರೆದಾಗೆ ನನಗೆ ಗೊತ್ತಿರಲಿಲ್ಲ. ಭಾಳ ಒಂದು ಏನೋ ಒಂದು ಕಾಮಿಡಿ ಚಿತ್ರ ಇರ್ಬೋದು ಅಂತ ಒಂದು ತಲೆಯಲ್ಲಿ ಇಟ್ಕೊಂಡು ಬಂದೆ. ಬಟ್ ಸೂಪರ್ ಆಗಿರೋ ಒಂದು ಸಸ್ಪೆನ್ಸ್ ಥ್ರಿಲ್ಲರ್ ಮಾಡಿದ್ದಾರೆ. ಖಂಡಿತವಾಗಿ ಎಲ್ಲರನ್ನು ಕೂರಿಸುತ್ತೆ ಥಿಯೇಟರಲ್ಲಿ. ಪುನೊಮ್ಮೆ ಮಂಗಳೂರು ಈ ಕರಾವಳಿ ಹುಡುಗರು ಏನೋ ಒಂದು ಪ್ರೂವ್ ಮಾಡಿದ್ದಾರೆ. ತಿರ್ಗಿ ನಾವು ಸ್ಟ್ರಾಂಗ್ ಅಲ್ಲಿ ಇದ್ದೀವಿ, ಈ ತಂಡ ಇದ್ದೀವಿ, ನಾವು ಒಳ್ಳೆ ಚಿತ್ರಗಳನ್ನು ಮಾಡ್ತೀವಿ, ಇನ್ನಷ್ಟು ನಮ್ಮಲ್ಲಿ ಸ್ಟೋರಿ ಇದೆ ಅಂತ ಈ ಚಿತ್ರದ ಮೂಲಕ ತೋರಿಸ್ಕೊಟ್ಟಿದ್ದಾರೆ. ಥ್ಯಾಂಕ್ ಯು. ಸೂಪರ್ ಮೂವಿ. ಐ ಮೀನ್ ಯಶ್ನ ಆ್ಯಕ್ಟಿಂಗ್ ಅವಾರ್ಡ್ ಸ್ಪೆಷಲಿ ವಿಲನ್ನ ಐ ಮೀನ್ ಹೀರೋಯಿನ್ ಡೆಬ್ಯೂ ಮಂತದ್ದು ಶಿ ಹಸ್ ಡನ್ ಎಕ್ಸ್ಟ್ರೀಮ್ಲಿ ಗುಡ್. ಅಕುಲ್ ಅವೇ ಪನೊಂದಿದ್ರು ಕರಾವಳಿದ ಟೀಮ್ ಒಂಜಿ ಬತ್ತದ ಮುಲ್ಪ ಇಂಜ ಸಿನಿಮಾ ಮಂತೇರಿ. ಬಟ್ ಒಂಜಿ ಏನೋ ಅಕ್ಲ ನಂಬಿಕೆ ನಮ್ಮ ಕರಾವಳಿದ ಜನಕ್ಲ ಮಿತ್ ಈ ಸಿನಿಮಾನ ಮಿತ್ ಕನಪೇರು ಬಂದು ಆ ಮಾತಕ್ಲಡಕ್ಕೆ ನಾವೇ ಅವು ಸಿನಿಮಾ ಮುಲ್ಪಡ್ದು ಬ್ಯಾಂಗ್ಳೂರ್ ಮುಟ್ಟೋಡಾಂಡ ನಮ್ಮ ಸಪೋರ್ಟ್ ಬೋರ್ಡು. ಸೊ ಮಾತಕ್ಲ ಈ ಸಿನಿಮಾ ತುಲೆ ನಿಜ ಭಾರಿ ಎಡ್ಡೆ ಆತನು. ಸ್ಕ್ರೀನ್ ಪ್ಲೇ ಇಷ್ಟ ಸ್ಟ್ರೈಟ್ ಮನಂದು ಉಲ್ಟಾ ಮಲ್ತು ಮಂತಾರೆ ಅವೇ ಇಂಟ್ರೆಸ್ಟಿಂಗ್ ಯಶ್ ಶೆಟ್ಟಿಗೆ ಯಶಸ್ಸಿ ಕಾಡು ಸೂಪರ್ ಎಡ್ಡೆ ಆಯ್ತು ಸಿನಿಮಾ ಎಂಚಿ ಎಡ್ಡೆ ಆಯ್ತು ಎಡ್ಡೆಂದು ಮಾತ್ರ ಆಯ್ತು ಒಂಜಿ ವಿಭಿನ್ನವಾದ ಪ್ರಯತ್ನ ಅನ್ಪಣಲ್ಲಿ ಪಂಡ ಒಂಜಿ ಹಳ್ಳಿ ಟಾಪಿನ ಒಂಜಿ ಘಟನೆಯನ್ನು ಒಂಜಿ ಸುಂದರವಾದ ಒಂಜಿ ಸ್ಕ್ರೀನ್ ಪ್ಲೇಡ್ ಕಾಣದಿರ ಮಕ್ಕಳು ಆ ಸ್ಕ್ರೀನ್ ಪ್ಲೇ ಪಂಡ ಮಾತು ಮೇನ್ ಐಟಮ್ಸ್ ಮಾತು ಫ್ಲಾಶ್ ಬ್ಯಾಕ್ ಪಣ ಅನ್ಕೋತಾರೆ ಆತು ಒಂಜಿ ಸುಲಭವಾದ ಸ್ಕ್ರೀನ್ ಪ್ಲೇ ಆಗ್ತಾವೆ ಅವು ಇಂಚ ಈತ ಸುಂದರವಾದ ಬರೋಡಂಡ ಮುಕ್ಕಲ್ನ ಪ್ರಯತ್ನ ಮಸ್ತ್ ಖುಷಿ ಅಂಡ್ಯಂಕ ಈ ಟೀಮಿಗೆ ಈ ಸಿನಿಮಾಗೆ ಮಾತಾಗಲಿ ಅಡ್ಡೆ ಅವಡೆ ಆಲ್ ದ ಬೆಸ್ಟ್. ಸಿನಿಮಾ ಭಾಳ ಚೆನ್ನಾಗಿದೆ. ಅದರಲ್ಲಿ ಒಳ್ಳೆಯ ಒಂದು ಅರ್ಥ ಇದೆ, ಅದು ನಾವು ಅರ್ಥ ಮಾಡಿಕೊಡ್ಬೇಕು. ಇದಕ್ಕೆ ಒಳ್ಳೆ ಭವಿಷ್ಯ ಉಜ್ವಲ ಇದಿದೆ ಮತ್ತು ಜನರು ಅದನ್ನು ನೋಡಲಿಕ್ಕೆ ನಿಜವಾಗಿ ಎಲ್ಲರೂ ಶೇರ್ ಮಾಡಬೇಕು ಮತ್ತು ಖಂಡಿತ ಒಳ್ಳೆಯದಾಗತ್ತೆ. ನಿಮ್ಮ ಇದಕ್ಕೆ ಟೀಮಿಗೆ ಒಳ್ಳೆಯದಾಗಲಿ. ತುಂಬ ಒಳ್ಳೆಯದಾಗಿದೆ. ಕಥೆಯನ್ನು ನಾವು ಒಳ್ಳೆ ಚೆನ್ನಾಗಿ ತಗೊಂಡು ಹೋಗಿದ್ದೀರಿ. ಸೀನರಿ ಎಲ್ಲ ತುಂಬ ಒಳ್ಳೆಯದುಂಟು. ಒಳ್ಳೆಯ ಪಿಕ್ಚರ್ ಆಗಿದೆ. ಇದು ಒಳ್ಳೆ ಲೆಕ್ಕದಲ್ಲಿ ಓಡೋದ್ರಲ್ಲಿ ಯಾವುದೇ ಸಂಶಯ ಇಲ್ಲ. ದೇವರು ನಿಮಗೆ ಒಳ್ಳೇದು ಮಾಡ್ತಾನೆ. ಮೂವಿ ಬಾರಿ ಶೋಕ್ ಆಯ್ತಂಡೆ. ಸೊ ದಾದ ಶೋಕ್ ಆಯ್ತು ಪಂಡ ಪ್ರತಿ ಮೂವಿಗೆ ಪನ್ಬೇಕಾಗತ್ತೆ. ಆ್ಯಕ್ಚುಲಿ ಒಂದು ಮೂವಿ ಏತ್ ಬೋರ್ಡ್ ಆತುಂಡು ಸೀರಿಯಸ್ ನೀಟ್ ಸ್ಕ್ರೀನ್ ಪ್ಲೇ ಇಂದಲ್ಲ. ಆ್ಯಂಡ್ ರಕ್ಷಿತ್ ಬೈ ಡೈರೆಕ್ಟರ್ಗೆ ಹ್ಯಾಟ್ಸ್ ಆಫ್. ಆ್ಯಂಡ್ ಪ್ರತಿಯೊಂದು ಆ್ಯಕ್ಟರ್ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಮಸ್ತ್ ಬ್ಯೂಟಿಫುಲ್ ಆಯ್ತಾನೆ. ಆ್ಯಂಡ್ ನನ್ನ ಫ್ರೆಂಡ್ ರಾಜೇಶ್ ಬಂದಿವಡ್ಲು ಎಲ್ಲರು ಆ್ಯಂಡ್ ಪ್ರತಿಯೊಬ್ಬರು ಇರಲಿಲ್ಲ ಪುಷ್ಪಣ್ಣ ಅವಡು ಪ್ರತಿಯೊಬ್ಬರು ಸೂಪರ್ ಮಲ್ದೇರು ಭಾರಿ ಶೋಕದ ಮೂವಿ. ದಯಮಲ್ತದ ಪೂರ ಇರಲ್ಲ ಫ್ಯಾಮಿಲಿ ಸಮೇತ ಅದು ಬರ್ತೂಲೆ ದಯಪಂಡ ಒಂದು ಕೊರೋನಾ ಟೈಮ್ ಪ್ರತಿಯೊಬ್ಬರಿಗೆ ಅನುಭವ ಎಲ್ಲ ಐಟುಂಡು ಎಡ್ಡೆ ಮೂವಿ ಪ್ಲೀಸ್ ತೂಲೆ ನಂಗೆ ಮಸ್ತ್ ಇಷ್ಟ ಅಂಡ್
ಬಟ್ ಜಂಗಲ್ ಮಂಗಲ್ ಬಂದಾಗ ಯಾನೆನ್ನಿದ್ದ ಕಾಮಿಡಿ ಅದು ಪೋಪುಂಡು ಬಟ್ ಜನಕ್ಕಳಿಗೆ ಪನ್ಪುಜಿ ಮಸ್ತ್ ಟ್ವಿಸ್ಟ್ ಉಂಡು ತೂಲೆ ನಿಕ್ಲಿ ಗ್ಯಾರಂಟಿ ಬತ್ತ ತೂಂಡ ನಿಕ್ಲಿ ಖುಷಿ ಆಪುಂಡು ಮಸ್ತ್ ಕನ್ಫ್ಯೂಸ್ ಮಂತ್ ಪಾಡು ಮೂವಿ ಎಂಗ್ಲು ಫಸ್ಟ್ ಇಂದಾದ ಮರ ಇಂಚ ಸೀನ್ ಬರೋದು ಬಂದು ಮಸ್ತ್ ಎನ್ನದು ಪೋಪುಂಡು ಲಾಸ್ಟ್ ಮುಟ್ಟ 2 year ಮಾತ್ರ ಈ ಪಿಕ್ಚರ್ದ ಫುಲ್ ಸ್ಟೋರಿ ಗೊತ್ತಾಪುಂಡು ಅರ್ಧಡ್ ಪೋಯಿನಕ್ಲೆ ಖಂಡಿತವಾದ್ಲು ಗೊತ್ತಾಪುಜಿ ಬಟ್ ಲಾಸ್ಟ್ ಮುಟ್ಟ ತೂಲೆ ಗ್ಯಾರಂಟಿ ನಿಕ್ಲೆ ಮೂವಿದ ಸ್ಟೋರಿ ಆಡ್ತಾವೆ ಸೂಪರ್ ಉಂಡು ಮೇಕಿಂಗ್ ವೈಸ್ ಸ್ಕ್ರೀನ್ ಪ್ಲೇ ಡೈರೆಕ್ಷನ್ ಆ್ಯಕ್ಟಿಂಗ್ ಓವರಾಲ್ ಪುನೋಡದಂದ ಒಂಜಿ ಪ್ಯಾಕೇಜ್ ಅನ್ಪಿರತ್ತ ಛೋಟಾ ಬಮ್ ಬಡ ಧಮಾಕ ಆ ಟೈಪ್ ದ ಜೋನರ್ ಸೂಪರ್ ಮೂವಿ ಹ್ಯಾಂಡ್ಸ್ ಆಫ್ ಟು ಟೀಮ್ ವರ್ಕ್ ಸಕ್ಸಸ್ ಮೂವಿ ಮಾತ್ರ ಐ ಕ್ಯಾನ್ ಟೆಲ್ ಇಟ್ ಇಸ್ ಅ ಡೈರೆಕ್ಟರ್ಸ್ ಮೂವಿ ಡೈರೆಕ್ಟರ್ ಬಾರಿ ಶೋ ಕೂಡ ಒಂಜಿ ಎಡ್ಡೆ ನಿರೂಪಣೆ ಮಂತಿದೇರು ಮೇಕಿಂಗ್ ಮಸ್ತ್ ಶೋಕ್ ಆತುಂಡು ಒಂಚೂರು ಡಿಫ್ರೆಂಟ್ ಆದುಂಡು ಮಾತೆರ್ಲ ಬಲೆ ತೂಲೆ ಶೋಕ್ ಆತಂಡು ನಮ್ಮ ಕುಡ್ಡದಕ್ಲೆ ಮಂತಿದ್ದೀನಿ ತೂಲೆ ಈ ಸೂಪರ್ ಆಗಿತ್ತು ಎಣಿಸಲಾರದ ಟ್ವಿಸ್ಟ್ಗಳೆಲ್ಲ ಹೀಗೆಂತ ತಿಳಿಸುವಾಗ ಹಾಗೆ ಆಗ್ತಾ ಇತ್ತು ನಿಜವಾಗ್ಲೂ ದಸ್ಕತ್ ಮೂವಿಯ ನಂತರ ಈಗ ನೋಡಿದ ಸೂಪರ್ ಹಿಟ್ ಮೂವಿ ಇದುವೆ ನೋಡಲೇಬೇಕು ಎಲ್ಲರೂ ಖಂಡಿತ ಸೂಪರ್ ಸಂಕಲನ ನಿರ್ದೇಶನ ಆ್ಯಕ್ಟಿಂಗು ಮತ್ತು ಛಾಯಾಗ್ರಹಣ ಎಲ್ಲವುದು ಮತ್ತು ಒಂದು ನಿಮಿಷ ಕೂಡ ಒಂದು ಸೆಕೆಂಡ್ ಕೂಡ ನಾನು ಅಲ್ಲಿ ಕೂಡ ರಿವ್ಯೂ ಕೊಟ್ಟೆ ಒಂದು ಕ್ಷಣ ಕೂಡ ನಮಗೆ ಅದನ್ನು ಡೈವರ್ಟ್ ಆಗೋದಿಲ್ಲ ಮೈಂಡ್ ಅಷ್ಟು ಪರ್ಫೆಕ್ಟಾಗಿ ತೊಗೊಂಡೋಗಿದ್ದಾರೆ ಸೂಪರ್ ಪಿಕ್ಚರ್ ಬಾರಿ ಎಡ್ಡೆ ಸ್ಟೋರಿ ಬೊಕ್ಕ ನಮ್ಮ ಊರ್ದ ಕನ್ನಡ ಬೊಕ್ಕ ನಮ್ಮ ಜನಕ್ಕುಲು ಮಲ್ತೀನಿ ನಮ್ಮ ಸಪೋರ್ಟ್ ಮಲ್ಪೋಡೆ ಆಲ್ ದ ಬೆಸ್ಟ್ ಮನ್ಪೆ ಟೀಮ್ ಎಕ್ಸಲೆಂಟ್ ವರ್ಕ್ ಬೈ ಡೈರೆಕ್ಟರ್ ರಕ್ಷಿತ್ ಕುಮಾರ್ ಇರು ಹಾಲಿವುಡ್ ಬಾಲಿವುಡ್ ಓಲು ಬಡ್ಚಿ ಈ ಫಿಲ್ಮ್ ತೋಡು ಒಂಜಿ ನಮ್ಮನೆ ಪರಿಸರದ ನಮ್ಮನೆ ನಾಡು ಮೂಡು ಬತ್ರ ಒಂಜಿ ದೇಸಿ ಸಸ್ಪೆನ್ಸ್ ಥ್ರಿಲ್ಲರ್ ಒಂಜಿ ಮಾತೆರ್ಲ ತೂಲೆ ಬಾರಿ ಇಟ್ಟುಂಡು ಮಾತ ಇನ್ಸ್ಟಾಗ್ರಾಮ್ ಅವು ಅಂದು ಮಾತೆಲ್ಲ ಬರಿಕ್ಕದಿದ್ದು ತೂಲೆ ಸಿನಿಮಾ ತೂಲೆ ದಾಲವನ್ ಪೂಜಾನು ಈ ಸಿನಿಮಾ ತೂಲೆ ಖಂಡಿತವಾದ ತೂಲೆ ಇಲ್ಲ ಅಡುಕುಲು వచ్చి ಬಾರಿ ಶೋಕದ ಮೂವಿ ಬಾರಿ ಶೋಕದ ಡೈರೆಕ್ಷನ್ ಒಂಜಿ ಆಕ್ಟಿಂಗ್ ಪೂರ ಮಾತೆರ್ಲ ಲಾಯ್ಕ್ ಆತಂಡು ಬಾರಿ ಮಾತೆರ್ಲ ತೋಡಾಯಿನ ಮೂವಿ ಸಿನಿಮಾ ಏರ್ನ ಒಂದು ಉಂಡತೆ ಎಂಜನ ಯೂಟ್ಯೂಬ್ದ ಪುದರ್ ಉಂಡತೆ ಬೊಂಬಾಟ್ ಅಂಚನೆ ಅಂದ್ರೆ ಬೊಂಬಾಟ್ ಅದನ್ನು ಸಿನಿಮಾ ಮಾತೆಲ್ಲ ತೂವಲ್ಲಿ ವಂಡರ್ಫುಲ್ ಶೋಕಿತ್ತಂಡು ಯಾನವೇ ಪನ್ನದೆ ಒಂಜಿ ಕಾರ್ಡ್ ಹಿಡಿದು ಪಿದೇ ಬತ್ತಿನ ಒಂಜಿ ಫೀಲ್ ಆಂಡು ಬೊಕ್ಕ ಟ್ರೈಲರ್ ತೂನಕ ನಮಗೆ ಕತೆ ಬೇತೆ ರೀತಿ ಮಂಡೆಗೆ ಬೋದಿತ್ತು ದಯಪಂಡ ನಮ್ಮ ಸುತ್ತ ನಡಪು ನಂಚಿನ ಒಂಜಿ ಆಣ್ಪೋಣು ಕಾಡಿಗೆ ಪೋಂಡ ದಾದ ಮಾತು ಆಪೋಣು ಒಂದು ಟ್ರೈಲರ್ ತೂದು ಕತೆ ಬೇತೆ ರೀತಿ ಇತ್ತಂಡು ಅಂಡ ಸಿನಿಮಾದ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಏನು ಕೊನೊತ್ತ ರೀತಿ ಅವಾರ್ಡ್ ನಮ್ಮ ಒಂಜಿ ಎಂಗೇಜ್ ಮಾಡ್ಕೊಂಡು ಭಯಂಕರ ಇಂಟ್ರೆಸ್ಟಿಂಗ್ ಅದು ಇತ್ತಂಡು ಮಾತೆಲ್ಲ ಥಿಯೇಟರ್ ಬಸ್ ಸಿನಿಮಾ ಅಂತೂಲೆ ಒಂಜಿ ಕನ್ನಡ ಒಂಜಿ ವಿಭಿನ್ನ ಪ್ರಯತ್ನ ಥ್ಯಾಂಕ್ ಯು ಬಾರಿ ಶೋಕದ ಪಿಕ್ಚರ್ ಬಟ್ ಒಂಜಿ ಸೆಂಟಿಮೆಂಟ್ ಆವಡು ಒಂಜಿ ಜೋನರ್ ಆವಡು ಬಾರಿ ಪೊರ್ಲು ಆಗ್ತದೆ ಒಂಜಿ ಜೋನರ್ ಇದು ನಮಕ್ ಎಂಚ ಮೂವಿ ಪೋಪಿನೇ ಆತ ಒಂಜಿ ಟೈಮ್ ಪಾಸ್ ಆಪಿನೇ ಗೊತ್ತಾಗುಂದು ಮೂವಿ ಮಸ್ತ್ ಎಂಜಾಯ್ ಮಂದ ಬಟ್ ಒಂಜಿ ಸೆಂಟಿಮೆಂಟ್ ಆವಡು ಬಾರಿ ಪೊರ್ಲು ಉಂಡು ಒಂಜಿ ನಮ್ಮ ಈ ಜೋನರ್ ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಅವು ಒಂಜಿ ರಿಯಾಲಿಟಿ ಅದು ಮೂವಿ ಪೋತೀನಿ ಮಾತ ಬರೋಡು ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಆಲ್ ದ ಬೆಸ್ಟ್ Shetty and all teams. ಸೊ ಬಾರಿ ಒಂಜಿ ಶೋಕದ ಸಿನಿಮಾ ಒಂಜಿ ಎಲ್ಲಿಯ ಟೈಮ್ ಕ್ರಿಸ್ಪ್ ಆ್ಯಂಡ್ ಕ್ಲಿಯರ್ ಸ್ಕ್ರೀನ್ ಪ್ಲೇ ಅಂತ ಪನ್ನೊಲಿ ಸೊ ಓಲ್ಲ ನಮಗೆ ಲ್ಯಾಗ್ ಆತಿಜಿ ಐಕ್ ಎಡಿಷನ್ ಅದು ಮಾತೇನಲ್ ಆ್ಯಕ್ಟಿಂಗ್ ವಾಸ್ ವೆರಿ ನ್ಯಾಚುರಲ್ ಆ್ಯಂಡ್ ವೆರಿ ಸ್ಮಾಲ್ ಎಸೆನ್ಸಸ್ ಆ್ಯಡ್ ಮಲ್ದೇರು ಸೊ ಮಸ್ತ್ ಕ್ಯಾಚಿ ಇತ್ತಂಡು ಸೊ ಆಲ್ ದ ಬೆಸ್ಟ್ ಟು ದ ಹೋಲ್ ಟೀಮ್ 100% ಮಾತಾಡಿಗೆ ಇಷ್ಟ ಆಪುಂಡು ಥ್ಯಾಂಕ್ ಯು ಫಸ್ಟ್ ಆಫ್ ಆಲ್ ರಕ್ಷಿತ್ ಬಾರಿ ಖುಷಿ ಆಂಡಿ ನಾ ಫಸ್ಟ್ ಮೂವಿ ಬೇಗ ರಿಲೀಸ್ ಆಪುಂಡು 4th ಜಂಗಲ್ ಮಂಗಲ್ ಭಯಂಕರ ಒಂಜಿ ಎಲ್ಲಿಯ ಸಿಂಪಲ್ ಕ್ಯಾರೆಕ್ಟರ್ಸ್ ಪತ್ತು ಒಂಜಿ ಎಡ್ಡೆ ಒಂಜಿ ಸ್ಟೋರಿ ಕೊಡ್ತಾರೆ ಭಾರಿ ಖುಷಿ ಅಂಡ್ ಇನ್ ಅ ವೆರಿ ಸಿಂಪಲ್ ಮ್ಯಾನರ್ I wish Rakshith all the best for his first movie and the whole team also. But the movie too. Bari purla to Jungle Mangal. Yashh ಮಸ್ತ್ ಅದ್ಭುತವಾದ ಜನ ಅಭಿನಯ ಅರ್ನೊಟ್ಟಿಗೆ ಅಪ್ಪ ಒಂಜಿ ಪುರ್ಲದೊಂಜಿ ಲವ್ ಸ್ಟೋರಿ ಹಳ್ಳಿ ನಡಪ ಒಂಜಿ ಪುರ್ಲದೊಂಜಿ ಲವ್ ಸ್ಟೋರಿ ಆ ಪೊಣ್ಣೆಲ್ಲ ಬಾರಿ ಪುರ್ಲ ಅಭಿನಯ ಮಲ್ದಾರೆ ಐತೊಟ್ಟಿಗೆ ನಮ್ಮ ಕರಾವಳಿದ ಮಾತ ಕಲಾವಿದರ್ಲ ಅದ್ಭುತವಾದ ಅಭಿನಯ ಮಲ್ದೇರಿ ಉಗ್ರಂ ಸಾರ್ಲ ಮಸ್ತ್ ಪೊರ್ಲದ ಅಭಿನಯ ಬಾರಿ ಸಸ್ಪೆನ್ಸ್ ಆದಿತ್ತು ಪಿಕ್ಚರ್ ಬಾರಿ ಪೊರ್ಲಗಂಡದ ಪಿಕ್ಚರ್ ನಮ್ಮ ತುಳುನಾಡದ ಒಂಜಿ ಅದ್ಭುತವಾದ ಕಲಾವಿದೆ ಯಶ್ ಶೆಟ್ಟಿ ಅರೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ಪ್ಲೆ ಇದು ಪಿಕ್ಚರ್ ತೋಲೆ ಬ್ಲೆಸ್ ಮಾಡ್ಪ್ಲೆ ನೀವು ಆಶೀರ್ವಾದ ಪಲ್ಪಡೆ ನಮಸ್ಕಾರ నువ్వు ఎడ్డే మూవీ ಒಂಜಿ ಫ್ರೆಶ್ ಸ್ಟೋರಿ ಪನ್ವಲಿ ಯಶ್ ಅಣ್ಣನ ವಿಲನ್ ಆತು ಒಂದಿತ್ತ ಇತ್ತೆ ನಮ್ಮ ಹೀರೋ ಆದು ತೂದ ಬಾರಿ ಎಡ್ಡೆ ಮಲ್ದೇರೆ ಆ್ಯಕ್ಟಿಂಗ್ ಹೀರೋಯಿನ್ ಆದಿಬೋದು ಮಾತೆಲ್ಲ ವಿಲನ್ ಆದಿಬೋದು ಮಾತೆಲ್ಲ ಬಾರಿ ಶೋಕಡ್ ಆ್ಯಕ್ಟ್ ಮಲ್ದೇರೆ ಸ್ಟೋರಿಲ ಎಡ್ಡೆ ಉಂಡು ನೆಕ್ಸ್ಟ್ ದಾದಾಪುರ ನಮ್ಮ ಕ್ಯೂರಿಯಾಸಿಟಿ ಉಂಟು ಸೊ ಮಾತ ಮಿಸ್ ಮನ್ಪಂದೆ ತುಲೆ ಅಂತ ಜಂಗಲ್ ಮಂಗಲ್ ನಿಜವಾಗ್ಲೂ ಒಂದು ಅದ್ಭುತವಾಗಿರುವಂತಹ ಸಿನಿಮಾ. ಒಂದು ಕಾದಂಬರಿಯನ್ನು ಓದಿದ ಹಾಗೆ ನಮ್ಗೆ ಯಾವ ಥರದ ಫೀಲ್ ಕೊಡ್ತದೋ ಅದೇ ಥರದ ಫೀಲನ್ನು ಈ ಜಂಗಲ್ ಮಂಗಲ್ ಕೂಡ ನೀಡ್ತಾ ಇದೆ. ದಯವಿಟ್ಟು ಈ ಸಿನಿಮಾನ
ಎಲ್ಲರೂ ಥಿಯೇಟ್ರಿಗೆ ಬಂದು ನೋಡೋದ್ರ ಮೂಲಕ ಈ ಸಿನಿಮಾನ ಗೆಲ್ಲಿಸುವಂಥ ಪ್ರಯತ್ನವನ್ನು ಮಾಡಿ ಅಂತ ನಿಮ್ಮಲ್ಲಿ ಪ್ರೀತಿಯಿಂದ ಕೇಳ್ಕೊಳ್ತಾ ಇದ್ದೀನಿ. ಇಂಥ ಸಿನಿಮಾ ಗೆದ್ರೆ ಇಂಥ ಹಲವು ಪ್ರಯತ್ನಗಳಾಗುತ್ತೆ, ಅಂಥ ಪ್ರಯತ್ನಕ್ಕೆ ನಾವೆಲ್ಲರೂ ಸಾಥ್ ಕೊಡೋಣ. ಜಂಗಲ್ ಮಂಗಲ್ ಮರಣಿಯಾನಾಯ್ತ ಟೀಸರ್ ತೂದಿತ್ತೆ ತೂನಗ ಟ್ರೈಲರ್ ತೂನಗ ಹೆಂಗೆ ಕಾಣೋದು ಒಂದೊಂಜಿ ಜಂಗಲ್ ಮಂಗಲ್ ಒಂದು ನಾಟಿ ಪಿಕ್ಚರ್ ಉಪ್ಪು ಬಟ್ ಚಂದ ಮಾತ ಉಪ್ಪು ಬಂದಿನ್ನೆ. ಬಟ್ ವೆನ್ ಐ ಸಾ ದಿಸ್ ಮೂವಿ ಇಟ್ಸ್ ವೆರಿ ಬ್ಯೂಟಿಫುಲ್. ಭಾರಿ ಶೋಕದ ಕತೆ ಬಂತೇರು ಆ್ಯಸ್ ಅ ರೈಟರ್ ಯಾನೊಂದು ರೈಟರ್ ಆದ ಬಂದ್ಬೋದು ಐ ರಿಯಲಿ ಸೆಲ್ಯೂಟ್ ದಟ್ ರೈಟರ್. ಪೊರ್ಲುಡು ಅವೇನು ಪಿರ ಕೊರ್ದು ಅಲ್ಪ ಸಸ್ಪೆನ್ಸ್ ಬಂತದ್ದು ವೆರಿ ಬ್ಯೂಟಿಫುಲ್. ಒಂಜಿ ಪ್ರತಿ ಊರಲ್ಲಿ ಸಿಂಪಲ್ ಒಂಜಿ ಆಕಳ ಕ್ಯಾರೆಕ್ಟರ್ ಒಂಜಿ ಜೀವ ಜಿಂದದ ಆ್ಯಕ್ಟಿಂಗ್ ಮಾಡ್ದೇರು, ನ್ಯಾಚುರಲ್ ಆ್ಯಕ್ಟಿಂಗ್. ಏರ್ಲ ಈ ಪಿಕ್ಚರ್ ಮಿಸ್ ಮಲ್ಪೊಚ್ಚಿ ಎಡ್ಡೆ ಉಂಡು ಬಲೆ ಮಂಗಳೂರು ತೂಲಿ ಜಂಗಲ್ ಮಂಗಲ್ ಬಾರಿ ಶೋಕದ ಪಿಕ್ಚರ್ ಜಂಗಲ್ ಮಂಗಲ್. ನಮ್ಮ ಊರ್ದಾಗಲೇ ಊರ್ದೇನ ಆರ್ಟಿಸ್ಟ್ ನಮ್ಮ ಊರ್ದ ಕಲಾವಿದರಿನ ತೂಯ್ಲಕ್ಕಾಂಡು ಕಂಪ್ಲೀಟ್ ಸೆಕೆಂಡ್ ಹಾಫ್ ಟ್ವಿಸ್ಟ್ ಟರ್ನ್ ಪೂರ ಹತ್ತಂಡು ಅವರ ಸರ್ಪ್ರೈಸಿಂಗ್ ಉಂಡು, ಬಾರಿ ಶೋಕ್ ಉಂಡು. ಆ್ಯಕ್ಟಿಂಗ್ ಅಂತೂ ಪೂರಗಲ ಬಾರಿ ಶೋಕ್ ಮಲ್ದೇರು. ಒಂಜಿ ಎಲ್ಲಿಯ ಎಂಟರ್ಟೈನ್ಮೆಂಟ್ ಪ್ಯಾಕ್ಡ್ ಫಿಲ್ಮ್ ಜನಪ್ಲೆ ಖಂಡಿತವಾದ ಖುಷಿ ಆಗುಂಡು. ಬಾರಿ ಎಡ್ಡೆ ಸಿನಿಮಾ ಒಂಜಿ ವಿಭಿನ್ನವಾದ ಕನ್ನಡ ಸಿನಿಮಾ ತೂಯ ಕ್ಯಾಮರಾ ವರ್ಕ್ ಎಡ್ಡೆ ಆತನು ಮಾತೆರ್ಲ ಎಡ್ಡೆ ಅಭಿನಯ ಮಲ್ದೇರು ಒಂಜಿ ವಿಭಿನ್ನವಾದ ಲೊಕೇಶನ್ ತೂವರೆ ತಿಕ್ಕನ್. ಆಲ್ ದ ಬೆಸ್ಟ್ ಜಂಗಲ್ ಮಂಗಲ್. ಜಂಗಲ್ ಮಂಗಲ್ ಬ್ಯೂಟಿಫುಲ್ ಸ್ಟೋರಿ. ಡೈರೆಕ್ಟರೇ ಹೀರೋ ನೆಟ್ ಬೇದ ದಾಲತ್ತು ಯಶ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಆವಡ್ ಪ್ರಸಾದ್ ಕೆ ಶೆಟ್ಟಿನ ಮ್ಯೂಸಿಕ್ ನಿಗಲೆನ್ನು ಖಂಡಿತವಾದ 90 ಮಿನಿಟ್ಸ್ ಕುಲ್ಲ ದೀಪುಂಡು ಭಾರಿ ಶೋಕದ ಮೂವಿ. ಎನ್ನ ಸೈಡ್ ನಾನು ಪಡುಬಿದೊಂದು ಶೋ ಅಂತಂದಿಲ್ಲ. ಯಶ್ ಶೆಟ್ಟಿ ಆಲ್ರೆಡಿ ಪಂಡೆ ಈ ವೀಕೆಡ್ ಬೇಗೋಡ್ ಬರೋದಿಲ್ಲ ಮಾತೆಲ್ಲ ಥಿಯೇಟರ್ ಬತ್ತುಲೆ ಲವ್ ಯು ಆಲ್ ಮೂವಿ ಒಂಜಿ ಮಲಯಾಳಂ ಕಾನ್ಸೆಪ್ಟ್ ಟೈಪ್ ಮೂವಿ ಬೈದಂಡು ಬಾರಿ ಲಾಯ್ಕ್ ಆತನು. ಕ್ಯಾಮರಾ ವರ್ಕ್ ఒక ಮಾತೆರ್ಲ ಎಡ್ಡೆ ವರ್ಕ್ ಮಲ್ದೇರು ಒಂಜಿ ಮಲಯಾಳ ಮೂವಿ ತೂಲೆ ಕಾಣ್ ಬಾರಿ ಶೋಕ್ ಇತ್ತ. ಜಂಗಲ್ ಮಂಗಲ್ ಮೂವಿ ಇತ್ತ ತಾನೆ ತೂದ್ ಬತ್ತ ಎಂಕಲ್ ಮೇಯ್ನ್ ಅದು ರಕ್ಷಿತ್ ಸರ್ನ ಒಂಜಿ ಡೈರೆಕ್ಟರ್ ಒಂಜಿ ಪ್ರಯತ್ನ ಬೊಕ್ಕ ಒಂಜರ ಗಂಟದ ಟೈಮ್ ನಮ್ಮನ್ನು ಮಾತೆರಲ್ಲ ಕ್ಯೂರಿಯಸ್ ಆದ ಒಂಜಿ ಸ್ಪೆಂಡ್ ಮಲ್ಪೊಂಡು ಬೊಕ್ಕ ಯಶ್ ಶೆಟ್ರನ ಬೊಕ್ಕ ಹೀರೋಯಿನ್ನ ಕ್ಯಾರೆಕ್ಟರ್ ಮಸ್ತ್ ಕ್ಯಾಚ್ ಆದಿತ್ತಂಡು ರಡ್ಜಲ್ನ ಒಂದು ನ್ಯಾಚುರಲ್ ಆದ ಪೋಡಿಗೆ ಇಪ್ಪು ಅತ್ತಂಡ ಅಲ್ಪ ಪಪ್ನಂಚಿತ್ನ ಒಂಜಿ ರೊಮ್ಯಾಂಟಿಕ್ ಫೀಲ್ ಇಪ್ಪು ಮಾತೆಲ್ಲ ನೀಟ್ ಅದು ಕೊನತೇರು ಬೊಕ್ಕ ನಮ್ಮ ದಾದ ಎನ್ನುವನ ವಾಪುಜಿ ಕೆಲವೊಂದು ಸಿಚುವೇಶನ್ ಸೊ ಅವು ಎಡ್ಡೆ ಕಟ್ಟದು ಕೊಡ್ತೇವೆ ಡೈರೆಕ್ಟರ್ ಟೋಟಲ್ ಪ್ರಯತ್ನ ಮಸ್ತ್ ಎಡ್ಡೆ ಆತನ ಒಂಜಿ ಹಾಫ್ ಇಂಟರ್ವಲ್ ಮಟ್ಟ ತೂನಾಗ ಒಂಜಿ ಕನ್ಫ್ಯೂಷನ್ ಉಂಟು ಪಂಡ ಇಂಚೆ ಇಂಚೆ ಹೋಗುನು ಬಂದು ಬೊಕ್ಕ ಆಫ್ಟರ್ ದ ನಮ್ಮ ಸೀಸನ್ ತೂನಾಗ ನಮ್ಮ ಇಂಟರ್ವಲ್ ಆಯಿ ಬೊಕ್ಕ ಒಂಚೂರು ಕನೆಕ್ಟ್ ಮಾತಲ್ಲಿ ಬಟ್ ಒಂದು ಸಮಥಿಂಗ್ ಡಿಫ್ರೆಂಟ್ ಅದು ಮಲ್ದೇರು ಮೈನ್ ಬನ್ನ ಎಡಿಟಿಂಗ್ ಆದಿಪ್ಪು ಬೀಜಮ್ ಅಲ್ಟಿಮೇಟ್ ಹೋಯ್ತು ಬೀಜಮ್ ಮಾತ್ರ ಬೊಕ್ಕ ಯಶ್ ಸರ್ನ ಆರ್ನ ಆ್ಯಕ್ಟಿಂಗ್ ಆಲ್ರೆಡಿ ತೂತಿಂಗ್ಲ ನೆಟ್ ಮಾತ್ರ ಒಂಚೂರು ಬೇತೆ ಜನರು ಉಂಡು ಪ್ರತಿಯೊಂದು ಆ್ಯಕ್ಟಿಂಗ್ ಸೂಪರ್ ಆತನೆ ಒಂಜಿ ಒಂದು ಮಾತೆಲ್ಲ ಬರ್ತದೆ ಒಂಜಿ ಮೂವಿನ ತೂದು ಸಪೋರ್ಟ್ ಮಾಡ್ಲೇ ಬಂದು ಒಂಜಿ ಕನ್ನಡ ಫಿಲ್ಮ್ ಈ ಟೈಪ್ ಮಲ್ತದೇರು ಪಂಡ ಒಂಜಿ ಕಾಡ್ದುಲ ಆಪುನಂಚಿನ ಎಲ್ಲೇ ವಿಷಯ ಅವು ಏತು ಮಾತ್ರ ಒಂಜಿ ಡೈವರ್ಟ್ ಆಪುಣ ಅವೇನು ಮತ್ತೆ ಭಾರಿ ಶೋಕುಡು ತೋಚ್ಪಾದೇರು ಸ್ಪೆಷಲಿ ಲಾಕ್ಡೌನ್ ದ ಟೈಮ್ ಆಪುನಂಚಿನ ವಿಷಯ ಮತ್ತು ಭಾರಿ ಸೂಕ್ಷ್ಮತೆಡು ವಿಷಯ ಕಂಪ್ಲೀಟ್ ಜನಕ್ಲಿಗೆ ಎತ್ತು ಲೆಕ್ಕ ತೋಚ್ಪಾದೇರು ಆಗ್ಲಿಗೆ ಆಲ್ ದ ಬೆಸ್ಟ್ ಪನ್ನೊಂದಿಲ್ಲ ಫಿಲ್ಮ್ ಸಕ್ಸಸ್ ಆವಡ್. ಎಸ್ ನಮಸ್ತೆ ಮಾತಿರೆಗ್ಲ ಯಾನ್ ರೂಪ ವರ್ಕಾಡೆ ಯಾನಿತ್ತೆ ಜಸ್ಟ್ ಜಂಗಲ್ ಮಂಗಲ್ ಪಂಡ ಮೂವಿ ತೂದು ಬತ್ತೆ ಅದ್ಭುತವಾದುಂಡು ಸ್ಟೋರಿ ಆದುಪ್ಪು ಅದಂಡ ಸ್ಕ್ರೀನ್ ಪ್ಲೇ ಆದುಪ್ಪು ಅದ್ಭುತ ಡೈರೆಕ್ಟರ್ ಮೂವಿ ಒಂದು ಆತ್ ಅದ್ಭುತವಾದಿತ್ತಂಡು ಏರ್ಲ ಮಿಸ್ ಮಲ್ಪುರ್ಚಿ ಖಂಡಿತವಾದ್ಲ ಈ ಮೂವಿನ ಥಿಯೇಟರ್ನಿಗೆ ಮಿಸ್ ಮಲ್ಪರ್ ಖಂಡಿತವಾದ್ಲ ಮಾತೆಲ್ಲ ಥಿಯೇಟರ್ ಬದಿ ಈ ಮೂವಿನ ತೋಲಿ ಭಾರಿ ಶೋಕದ ಪಿಕ್ಚರ್ ಪಂಡ ಒಂಜಿ ಊರ್ದಾರ್ ನಮ್ಮ ಯಶ್ ಶೆಟ್ರ್ ಕನ್ನಡ ಇಂಡಸ್ಟ್ರಿ ಭಾರಿ ಮಲ್ಲ ಪುದರ್ ಮಲ್ದಿರು ಒಂಜಿ ಫೋನ್ ಮಲ್ತು ಪನ್ನಕ ಒಂಜಿ ನಿಜವಾದ ನಮಿತ ಒಂಜಿ ಪ್ರೀತಿ ಬತ್ತಿ ಬೊಕ್ಕ ಆಂಡ್ ಬೈಜಿನ ಬಾರಿ ಮಲ್ಲ ಒಂಜಿ ಮಿಸ್ ಆತು ಬಂದು ಪ್ರತಿಯೊರಿ ಕಲಾವಿದರೆಲ್ಲ ಬಾರಿ ಶೋಕ್ ಮಲ್ದೆ ಐಟ್ಲ ತುಳುವೇರೇನು ತುಳುತ್ತ ಕಲಾವಿದರನ್ನು ಜಾಸ್ತಿ ಪಾಡ್ದೇರು ಸಿನಿಮಾ ಹಿಟ್ ಆವಡ್ ಪ್ರತಿವರೆಲ್ಲ ಬತ್ತ ಸಿನಿಮಾ ತಗೊಂಡು ಮಸ್ತ್ ಖುಷಿ ಅಂಡೆ ಫಸ್ಟ್ ಆಫ್ ಆಲ್ ತುಳುರು ನಡೀತಿನ ಮತ್ತೆ ದಿನಂಚಿನ ಸಿನಿಮಾ ಅವೇ ಪನ್ಪಿನಾಡ ಇಟ್ಸ್ ಅ ಡೈರೆಕ್ಟರ್ ಸಿನಿಮಾ ಯಶ್ ಶೆಟ್ಟಿ ಆಲ್ರೆಡಿ ಪೂರೆಗ್ಲಿ ಗೊತ್ತು ಈಸ್ ಅನ್ ಎಕ್ಸ್ಟ್ರೀಮ್ ಆಕ್ಟರ್ ಬಟ್ ಆರ್ನ ಒಂದು ಅಗ್ರೆಸಿವ್ನೆಸ್ ಪೂರ ಬುಡ್ದು ಬುಲ್ಪ ಒಂದು ಬೇತೆ ಯಶ್ ಶೆಟ್ಟಿನಿ ಅಂತೂ ಆರ್ ಹೀರೋಯಿನ್ ಪೊಸತ್ತಿಗೆ ಸೊ ಅವು ಅಲ್ಪ ಒಳ್ಳೆ ಫೀಲ್ ಆಯ್ತು ಕವೇ ಬನ್ನಿ ಇಟ್ಸ್ ಅ ಡೈರೆಕ್ಟರ್ ಸಿನಿಮಾ ಓಲೆ ಇರೆಗೆ ಎಂಕ್ ಕೆಲವು ಕೋಟಿ ಪ್ರೆಡಿಕ್ಷನ್ ಮನ್ಪೇರ ಒಂದಿತ್ತು ಜಿ ಕೆಲವು ಕೋಟಿ ಪ್ರೆಡಿಕ್ಟ್ ಮಂತದನ್ನು ಬಟ್ ಎಂಡ್ ಅನ್ನಗ ವಿ ಕುಡಂಟ್ ಪ್ರೆಡಿಕ್ಟ್ ಸಿನಿಮಾ ಓ ಲೆವೆಲ್ ಪೋಂದು ಮನ್ಪಿನ ಸಿಂಪಲ್ ಆದ ಕೂಲ್ ಆ್ಯಂಡ್ ಸ್ವೀಟ್ ಸಿನಿಮಾ ಮಸ್ತ್ ಖುಷಿ ಅಂಡೆ ಸೊ ಖಂಡಿತವಾದ ಸಿನಿಮಾ ಗೆಂದೋಡು ತುಳುನಾಡು ಮಂದಿನ ಸಿನಿಮಾಲಿ ಇತ್ತೆ ನಮ್ಮ ಪ್ರಕಾರ ತುಳುನಾಡು ಓ ಸಿನಿಮಾ ಪೂರ ಮಂತೊಂಬೋದಿರು ಕರ್ನಾಟಕ ಇತ್ತೆ ಗೆಂದೊಂದುಂಡು ಪೂರ ಓಡಿಡ್ಲ ಈ ಸಿನಿಮಾಲ ಗೆಂದಾಡು ಮಾತೇನ ಸಪೋರ್ಟ್ ಮಾಡಿ ಮಸ್ತ್ ಶೋಕ್ ಆದ ರಕ್ಷಿತ್ ರೈನ ಡೈರೆಕ್ಷನ್ ಎಡ್ಡೆ ಆತನು ಬೊಕ್ಕ ಸ್ಕ್ರೀನ್ ಪ್ಲೇ ಸೂಪರ್ ಬೊಕ್ಕ BGM ಬೊಕ್ಕ ಎಡಿಟಿಂಗ್ ಪೂರ ಸೂಪರ್ ಆತನು ಟೆಕ್ನಿಕಲಿ ಸೂಪರ್ ಆತನು ಒಂಜಿ ಮಸ್ತ್ ಟೈಮ್ ಹಿಡ್ದಕ್ಕೆ ಒಂಜಿ ಕಂಟೆಂಟ್ ಸಿನಿಮಾ ಬೈದಿನಿ ಕನ್ನಡ ಒಂಜಿ ಫ್ಯಾಮಿಲಿ ಸಮೇತ ತೋಲಿ ಸಿನಿಮಾ ಪಂಡ ಒಂದು ಶಾರ್ಟ್ ಆದ ಒಂಜಿ ಮಸ್ತ್ ನೀಟ್ ಆದ ಮಂದರ್ ಪಿಕ್ಚರ್ ಒಂಜಿ ಫ್ಯಾಮಿಲಿ ಸಮೇತ ತೋಲಿ ಸಿನಿಮಾಗೆ ಸಪೋರ್ಟ್ ಮಾಡ್ಬೋದು ಸಪೋರ್ಟ್ ಮಂದನ ತಿಂಚಿನ ಸಿನಿಮಾ ಬರ್ರೆ ಸಾಧ್ಯ ಉಂಟು ಪೂರೆಲ್ಲ ಸಪೋರ್ಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು.